ಮಾತೆರೆಗಳ ಉಡಲ್ದಿಂಜಿನ ಸಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತೊಂದಿಲ್ಲ ಇನಿ ನಮ್ಮ ಶೇರ್ ಮಾರ್ಕೆಟ್ ಕೋಡೆ ಎನ್ಕಿ ಏತ್ ಲಾಸ್ ಆಂಡ್ ಏತ್ ಲಾಭ ಆಂಡ್ ಅಂಚನೆ ಇನಿ ಶೇರ್ ಮಾರ್ಕೆಟ್ ಏತ್ ಲಾಸ್ ಆವೊಂದುಂಡು ಏತ್ ಲಾಭ ಆವೊಂದುಂಡು ಪನ್ಪನಂಚಿನ ವಿಚಾರನು ನಮ್ಮ ಈ ವಿಡಿಯೋಡು ತಿರಿಯೋನ್ಗ ಅವೇ ಹಿಡಿದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ನನಲ ಸಬ್ಸ್ಕ್ರೈಬ್ ಮಲ್ಜರ್ನಾಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕೋಡೆ ಯಾನು ತೂನಗ ಕಾಂಡೆ ಶೇರ್ ಮಾರ್ಕೆಟ್ 80,000 ಎನ್ಕ್ ಪ್ಲಸ್ ಇರಿತ್ತದೆ 80,000 ಪ್ಲಸ್ ಇರಿತ್ತದೆ ಆಂಡ ಮಾರ್ಕೆಟ್ ಕ್ಲೋಸ್ ಆಪನಂಚಿನ ಪೊರ್ತುಡು ಎನ್ಕ್ ಮುಟ್ಟ 3,000 ರೂಪಾಯಿ ಲಾಸ್ ಆತಂಡು ಕೋಡೆದ ಒಂಜಿ ದಿನೊಟ್ಟು 3,000 ಮುಟ್ಟ ಲಾಸ್ ಅಂಚನೆ ಇನಿ ಕಾಂಡೆ ತೂನಗ ಮಾರ್ಕೆಟ್ 18,000 ಪ್ಲಸ್ ಇರ್ತದೆ 18,000 ಪ್ಲಸ್ ಆಂಡ ಇತ್ತೆ ಯಾನು ವೀಡಿಯೋ ಮಲ್ಪನಂಚಿನ ಪೊರ್ತುಡು 11,000 ಪ್ಲಸ್ ಉಲ್ಲೆ ಪಂಡ 18 ಇತ್ತಿನ 11ಕ್ಕೆ ಬತ್ತಂಡು ಆಂಡ ಗೊತ್ತುಜಿ ನಾನು ಮಾರ್ಕೆಟ್ ರಿಕವರ್ ಆಪುಂಡ ಅತ್ತು ಕೂಡ ಮೈನಸ್ ಆವೊಂದು ಬರ್ಪುಂಡ ಏನಂದು ಗೊತ್ತುಜಿ ದಾಯಪಂಡ ಇತ್ತೆ ಒಂಜಿ 11:16 ಗಂಟೆ ಆವೊಂದು ಬತ್ತಂಡು ನನ್ನಲ ಮಾರ್ಕೆಟ್ ಮೂಜೆ ಕಾಲು ಮುಟ್ಟ ಮೂಜಾರೆ ಮುಟ್ಟ ಮಾರ್ಕೆಟ್ ಓಪನ್ ಉಂಡು ಅಂಚದ ಆಪುರ್ತುಡು ಏನ ನ್ಯೂಸ್ ಬರ್ಪುಂಡು ತುಲೆ 11 ಹಿಡಿದ್ರೆ ಇತ್ತ ಮಿತ್ತು ಬಾರೆಸೋರು ಮಾಲ್ತಂಡು 11ಕ್ಕೆ ಎಕಡೆ ಸ್ಟಾರ್ಟ್ ಮಲ್ಪನಿಗೆ ನಾನು 18 ಇತ್ತಂಡು ಬೊಲ್ಪುಗು 17 ಮೋಡಿ ಇತ್ತಂಡು 5ಕ್ಕೆ 10 ಮುಟ್ಟ ಬರ್ತಂಡು ಇತ್ತ 17 ಕೂಡ 11 ಟಚ್ ಮಲ್ಪನಂಚಿನ ಅಂದಾಜಿಡು ಉಂಡು ಅಂತೂ ಇಂತೂ ಎನ್ನ ಒಂದೆಟ್ಟು ತುವರಪ್ಪ ಇನ್ನೊಂದು 5,000 ಅಂಡಲ್ಲ ಪ್ಲಸ್ ಡೇ ಆಪಂಡು ವಿನ ಇನ್ನು ಮೈನಸ್ ಆಪನಂಚಿನ ಚಾನ್ಸಸ್ ಈಚ್ ಬೊಕ್ಕ ಶೇರ್ ಮಾರ್ಕೆಟ್ ಇನ ಮೈನಸ್ ಪ್ಲಸ್ ಶೇರ್ ಮಾರ್ಕೆಟ್ ಇತ್ತು ನಂಚಿನೇ ಒಂದೊಂದು ಮಲ್ಲ ಕಡಲು ಸೊ ಮಾರ್ಕೆಟ್ ಪನ್ಪುನಂಚಿನ ಮಲ್ಲ ಕಡಲು ಒಂದೆಟ್ಟು ಮಿಲಿಯನ್ ಕಟ್ಲೆ ದುಡ್ಡು ಉಂಡು ಮಾರ್ಕೆಟ್ ಕಂಪನಿಲು ಮಲ್ಲ ಕಂಪನಿಲು ಇಲ್ಲ 5,000 ಮಿತ್ತ ಕಂಪನಿಲು ಮಾರ್ಕೆಟ್ ಲಿಸ್ಟಿಂಗ್ ಅದು ಉಲ್ಲ ಸೊ ಅಂಚದು ಎಂಚ ಕಡಲಿಡು ನೀರು ಎತ್ತು ತಗ್ಗ ಆಪುಂಡ ಮಾರ್ಕೆಟ್ಲ ಅಂಚನೆ ನೀರು ಎತ್ತು ತಗ್ಗ ಆವೊಂದು ಇಪ್ಪುಂಡು ಅಂಚಂದು ನಮ್ಮ ಲಾಂಗ್ ಟರ್ಮ್ಗೂ ಕಲ್ತೊಂದು ಕಂಪನಿದ ಬಗ್ಗೆ ತೆರಿಯೊಂದು ನಮ್ಮ ಸ್ವಂತ ಬುದ್ಧಿಡು ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ತಂದಂಡ ತುಲಿತ 16,000 ಕ್ರಾಸ್ ಆವೊಂದುಂಡು ಈಗ ತೂವೊಂದುಲ್ಲಾರು 16,000 ಕ್ರಾಸ್ ಮಲ್ತೊಂದು ಉಂಡು ಸೊ ನಮಕ್ ದುಡ್ಡು ಮಲ್ಪರೆ ಆಪುಂಡು ಓಕೆ ಇತ್ತೆ ಒಂಜಿ 2 ವರ್ಷದ ಇಂಚಿ ತೋಪುಂಡುಂಡ ಕಂಪನಿ ರಾಕೆಟ್ದ ಲೆಕ್ಕ ಪೋದುಂಡು ಮಾತ ಕಂಪನಿಲ ರಾಕೆಟ್ದ ಲೆಕ್ಕ ಪೋದುಂಡು ಈ ಪೊರ್ತುಡು ನಮ್ಮ ಭಾರಿ ಸ್ಟಡಿ ಮಲ್ಪಡ ಏನಂಚಿನ ಅಗತ್ಯ ದಯಪಂಡ ಎಲ್ಲಿಯ ಕಂಪನಿಲು ರಾಕೆಟ್ದ ಲೆಕ್ಕ ಬಲ್ತೊಂದಿಪ್ಪ ಒಂಜಿ ವೇಳೆ ಮಾರ್ಕೆಟ್ ತಿರ್ತು ಬೂರುನುಂದಂಡ ಆ ಕಂಪನಿ ರಿಕವರ್ ಆಪನಂಚಿನ ಭಾರಿ ಭಂಗ ಐಕೆ ಏಪಲ ಎಡ್ಡೆಡ್ಡ ಕಂಪನಿದ ಮಿತ್ತು ಹೂಡಿಕೆ ಮಲ್ಪನಂಚಿನ ಅಗತ್ಯ ಕಾಸು ಒರೋನೆ ಕಾಸು ಮಲ್ಪರೆ ಪೋಪುನ ಆಸೆಡ್ ಪಾರೆ ಬಲ್ಲಿ ಮಾರ್ಕೆಟ್ ಐಕೆ ಸ್ಟಡಿ ಮಲ್ಪಂತೊನ್ಲೆ ಅಂಚೆ ನಿಕುಲು ಯೂಟ್ಯೂಬ್ ಆದಿಪ್ಪು ಓಲ್ಲ ಫೇಸ್ಬುಕ್ ಐಟು ಒಂದಿಟ್ಟು ವೀಡಿಯೋ ತೂದು ಒಂಜಿ ಕಂಪನಿದ ಪುದರ ತೆರೆಯೊಂದು ಐಕೆ ಹೂಡಿಕೆ ಮಲ್ಪೊರ್ಚಿ ಸೊ ಏರ್ನಲ್ಲಿ ಎಂಕುಲ್ಲ ವೀಡಿಯೋ ಮಲ್ಪನ ಉದ್ದೇಶ ಈತೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪುಗ ಪನ್ಪನಂಚಿನ ಉದ್ದೇಶಡು ಕಲ್ತೊಂದು ಹೂಡಿಕೆ ಮಲ್ಪುಗ ದಯಪಂಡ ಖಾಲಿ ಶೇರ್ ಮಾರ್ಕೆಟ್ ದುಡ್ಡು ಆಪುಂಡು ಈಚೆ 15% ರಿಟರ್ನ್ ಪತ್ತೊಲಿ ನಿಕ್ಲೆ ಪ್ರತಿ ವರ್ಷ 15% ರಿಟರ್ನ್ ನಿಕ್ಲೆಗೆ ತಿಕ್ಕೊಂಡು ಲಾಂಗ್ ಟರ್ಮ್ಗೂ ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ತಂದ್ರೆ ಕಾಂಪೌಂಡಿಂಗ್ ಆಪನ ಹಿಡ್ದವರ ಮ್ಯಾಜಿಕ್ ಆಪನ ಅಲ್ಪ ದುಡ್ಡು ಸೊ ಬ್ಯಾಂಕ್ ದಂಡ 7% 2% ರಿಟರ್ನ್ ತಿಕ್ಕೊಂಡು ಮಾರ್ಕೆಟ್ ಎಡ್ಡೆ ಕಂಪನಿಗಳು ಹೂಡಿಕೆ ಮಲ್ತಂದ್ರೆ 15% ರಿಟರ್ನ್ ಪತ್ಲೆ ವರ್ಷಡು ಡಬ್ಬಲ್ ಆಪುಂಡು ಕೆಲವು ಕಂಪನಿ ಮಲ್ತು ಕೋರ್ಪ ಅಂತೂ ಡಬ್ಬಲ್ದ ಒಂದೇನು ಬಿಡ್ದು 15% ಲೆಕ್ಕ ನಿಕ್ಲು ಮೆಂಟಲಿಟಿಡ್ ಇನ್ವೆಸ್ಟ್ಮೆಂಟ್ ಮಲ್ತಾರೆ 100% ಶೇರ್ ಮಾರ್ಕೆಟ್ ಇನ್ವೆಸ್ಟ್ಮೆಂಟ್ ದುಡ್ಡು ಮಲ್ಪರೆ ಆಪುಂಡು ಸೊ ಅಂಚನೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಅಂಚನೆ ಫೈನಾನ್ಸ್ ಫ್ರೀಡಮ್ದ ಬಗ್ಗೆ ನಾನಾತು ವೀಡಿಯೋ ನಿಂಗಳು ಚಾನಲ್ ಮಲ್ತು ಪಾಡ್ಬಾ ಅಂಚನೆ ಏರ್ ಮಾತೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ವೀಡಿಯೋನ ಲೈಕ್ ಮಲ್ಪಲೆ ಸೊ ನಿಕ್ಲೇನು ಫ್ರೆಂಡ್ ನಕ್ಲೆಲ್ಲ ತೆರಿಪಲೆ ನಮ್ಮ ಮಾತೆಲ್ಲ ಸೇರೊಂದು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪಗ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪಗ ಮಾತೆಲ್ಲ ಕಾಸು ಮಲ್ಪಗ ಕುಡೋಜಿ ವೀಡಿಯೋ ತಿಕ್ಕಗ ಅದು ಮಟ್ಟ ಮಾತೆಲ್ಲ ಓಡಲ್ದಿಂಜೇನ ಅಸಲ್ ಮೇಲೆ